ನಮಸ್ಕಾರ ನಮ್ಮ ತುಳುವರಿಗೆ ಯಾನಿತ್ತ ವೀಡಿಯೋಡು ಒಂಜಿ ಪವರ್ ಬ್ಯಾಂಕ್ನ ಅನ್ಬಾಕ್ಸಿಂಗ್ ಮನ್ಪೆರಡೆ ಐತೆ ಮೂಲೆ ತೋಂದುಪ್ಪರ ಒಂಜಿ ಆನ್ಲೈನ್ ಇತ್ತೇನೆ ಪ್ರಾಡಕ್ಟ್ ಬೈದನು ಪವರ್ ಬ್ಯಾಂಕ್ ಇತ್ತೆ ಐತ ವಿಷಯ ಪನ್ನೋಡ ಒಂಜಿ MIದ ಪವರ್ ಬ್ಯಾಂಕ್ ಐತೆ ಫುಲ್ ವಿಷಯ ಎಲ್ಲ ಪನ್ಪೇಬೇಕ ರಿವ್ಯೂ ಎಲ್ಲ ಮನ್ಪೆ ಇತ್ತ ಬಾಕ್ಸ್ ಓಪನ್ ಮನ್ಪುಗ ದಾದ ಪೂರ ಉಂಟೊಂದು ತೂಕ ಐತೆ ಓಪನ್ ಮನ್ಪೆರತ ಅದೊಂದು ಟೆಂಪ್ಟಿ ಕೊಡತ್ತ ಓಪನ್ ಮನ್ಪುಗ ಎಡ್ಡೆ ಪ್ಯಾಕಿಂಗ್ ಪೂರ ಮಂತೇರು ಕಾಲು ಈತ್ ಮಲ್ಲ ಬಾಕ್ಸ್ ಈತೆಯಲ್ಲಿ ಒಂದು ಉಪ್ಪು ಒಂಜಿ ಚೀಟಡ ಕೊಡ್ತೇವೆ ಚೀಟ್ ದಾದ ಪಂಡ ಬಿಲ್ ನೆಟ್ಟು ಒಂದು ಉಪ್ಪರು 1,34 ಮುನ್ನೂತ್ತತ್ತು 1,34 ತೂಲಿ ಪ್ಲಸ್ GST ಎಲ್ಲ ಬಾಡ್ದೇರಿ GST ಇದು ಪರ್ಸೆಂಟೇಜ್ ನಿಜ ಆದ ಪ್ರೈಸ್ 870 ಅತಿ ನೆಕ್ಸ್ಟ್ ಮೂಲ ತೂವಾರು ಬಾರ್ಸ ಹೋಗ್ತದೆ MI ಬ್ಯಾಂಕ್ 3i 10,000 ಮ್ಯಾಚ್ ಬುಕ್ಕ ಫಾಸ್ಟ್ ಚಾರ್ಜಿಂಗ್ ಉಂಡು ದೆಪ್ಪನ ಇತ್ತದ ಮೊಬೈಲ್ ಕೊಂಚ ಫಾಸ್ಟ್ ಚಾರ್ಜಿಂಗ್ ಇಜ್ಜಂಡ ವೇಸ್ಟ್ ಪನೊಲಿ ದೆಪ್ಪನ 10 ಸ್ಪೀಡ್ ಚಾರ್ಜ್ ಇಲ್ಲ ಅವಡು ನಮಕ್ 10 ಸ್ಪೀಡ್ ಚಾರ್ಜ್ ಇಲ್ಲ ದೀವೋಡು ರಪ್ಪ ಮತ್ತೆ ನೀನು ಓಪನ್ ಅನ್ಪುಗ ದುಂಬು ನೇತ ಫುಲ್ ತೂಕನ ಅಂತ ಮೇಡ್ ಇನ್ ಇಂಡಿಯಾ ಸ್ಮಾರ್ಟ್ ಪವರ್ ಮ್ಯಾನೇಜ್ಮೆಂಟ್ ಅಡ್ವಾನ್ಸ್ ಏರ್ಶಿಪ್ ಪ್ರೊಟೆಕ್ಷನ್ ಉಂಡಿಗೆ ಮ್ಯಾನುಫ್ಯಾಕ್ಚರಿಂಗ್ ಇಂಡಿಯಾದ ಹಾಕ್ತೀನಿ ಸುಮಾರು ಕೊಡ್ತೀರಿ ಇನ್ಪುಟ್ ಔಟ್ಪುಟ್ ಪೂರ ಕ್ವಾಲಿಟಿ ಉಂಡಿಗೆ ತುಕ ಮುನ್ಸರ ಕಾವಲಿ ತೊಂದರೆ ಇಚ್ಚಿ ಓಪನ್ ಮಾಡಿ ಇಂಚೆ ಪೆರೆ ನಿತ್ಯ ಓಪನ್ ಆಪುಂಡು ಇಂಚಿನ ಟೈಟ್ ಮಾರೆ ಅಬ್ಬಾ ನಿತ್ಯ ಓಪನ್ ಒಂದು ಪವರ್ ಬ್ಯಾಂಕ್ ಎಲ್ಲ ಹೀಟು ಕೊಡ್ತೀರ ಮಾರೆ ಅದು ಮಾತ್ರ ದೇವಿನಿ ಕೊಡ್ತೀರ ನಿಜಪ್ಪ LED 1 LED 2 LED 3 ಕೊಡ್ತೀರ ಏತಾವು ಚಾರ್ಜ್ ತೋಜ್ಪೋನು ಬೊಕ್ಕ ರಡ್ಡನೇ ಕನೆಕ್ಟ್ ಅನ್ಪೋಲಿ ಬೊಕ್ಕ ನೇಟ್ ಒಂಜಿ ನೇಟ್ ಚಾರ್ಜ್ ಅನ್ಪೋಲಿ ಅತ್ತೆ ಬೊಕ್ಕ ಸಾಲ ಇಜ್ಜಿ ನೇಟ್ ಬೊಕ್ಕ ಇಂಚ ಸಿಸ್ಟಮ್ ಒಂದು ಕೊಡ್ತೀರಿ ಇಮೇಟ್ ಬ್ಯಾಟ್ರಿ ಇಮೇಟ್ ಲೈಟ್ ಇಮೇಟ್ ಒಂದು ಅತ್ತೆ ಪೂರ ನಾವು ಕೊಡ್ಚಿದಾಯ್ ಕಡೆ ಹೆಚ್ಚ ಅಂತಾನೆ ರುಚಿ ಮಿತ್ತಿನೇ ಟೇಸ್ಟ್ ಬರಪ್ಪ ಮತ್ತನತ್ತ ಓಹೋ ಭಯಂಕರ ತಿರುಪು ಮಾರೆ ನೇಮ್ ಗ್ಯಾನ್ ಪ್ಯಾಕಿಂಗ್ ಮೆಟೀರಿಯಲ್ ಬೈಪ್ಯಾಕ್ 00 ಎಬ್ಬ ಮೆಟಲ್ ಹೆಡ್ ಉಂಡು ತಿರ್ತು ನಲ್ಲದ ಆಲ ಉಂಟು ಇತ್ತೆಗೂ ಇಂಚ ಮೀನಿ ಜಾತ್ರೆ ಮೀನಿ ತೆತ್ತಾರನ ಪೋಯರ್ ಮಾತ್ರ ಪವರ್ ಬ್ಯಾಂಕ್ ಅವೆಡ್ಡೆನೆ ಪುಜ್ಜಿದೆ ಬಂಡ ಒಂಜಿ ಪ್ಲಾಸ್ಟಿಕ್ ಮಂತ್ ಉಪ್ಪೇರು ತಿರ್ತು ಬಂಡ ರಡ್ಡು ಬ್ಯಾಟ್ರಿ ತಿಕ್ಕದು ಉಪ್ಪೇರು ಅತ್ತಿ ಬೊಕ್ಕ ಒಂದು ರಡ್ಡನೇ ಒಂಜನೇ ಇಟ್ಟು ರಡ್ಡು ಮೊಬೈಲ್ಗೆ ಚಾರ್ಜ್ ಮಾಡ್ಪೋಲಿ ಇತ್ತಿಕ್ಲ ಮೊಬೈಲ್ 5,000 mAh ಅಂಡ ರಡ್ಡು ಸಲ ವರ ಚಾರ್ಜ್ ಇದ್ದು ರಡ್ಡು ಮೊಬೈಲ್ಗೆ ವರ ದಿಯೋಲಿ ಬೊಕ್ಕ ನೇರ್ತದ ಚಾರ್ಜಿ ಮನ್ಪುನ ಪಿನ್ನಿ ಕೊಂಚ ಚಾರ್ಜಿಂಗ್ಲ ಮನ್ಪೋಲಿ ಇಂಚೆಲ್ಲ ಚಾರ್ಜಿಂಗ್ ಅನ್ಪೋಲಿ ನಾರ್ಮಲ್ ಓಲಾ ಬಣ್ಣಗೆ ಇಂಚ ಆನ್ ಅಂತಂಡ ಆನ್ ಬಟನ್ ಅಂದು ಅಪ್ಪುಜಿ ಚಾರ್ಜ್ ಇಜ್ಜ ಅಂದ ಚಾರ್ಜ್ ಇಚ್ಚಿ ತುಕ ಚಾರ್ಜ್ ಇಜ್ಜಿದ್ದು ಬಕ್ಕ ಮುನ್ಪಂಜಿ ಚಾರ್ಜ್ ಮನ್ಪುನ ಪಿನ್ನೆಲ್ಲ ಉಂಡು ಕೊಡ್ತಾನೆ ತೂವಲ್ಲಿ ಅಕ್ಲೆ ಕೊಡ್ತೀರಿ ನಮಗೆ ತಲ ಬಂಗಜ್ಜಿ 3 ನಿಮಿಷ ತಿಕ್ಕಾದು ಚಾರ್ಜ್ ಮನ್ಪೇರೆ ಆಗ್ಲಿ ಗೊತ್ತು ನೈಂದಲ ಹೊಸತ್ತಡೆ ಪಾನೊಂದು ಇಚ್ಚ ಅಲ್ಲ ಇಂಚ ಒಂದು ಪಿನ್ ಇತ್ತಿನ ಇಂಚ ತಿಕ್ಕಾದು ಮುಲ್ಪಲ ಚಾರ್ಜ್ ಮನ್ಪೋಲಿ ಚಾರ್ಜ್ ಮನ್ಪೇರೆ ಇನ್ನೇನು ತಿಕ್ಕಾದು ಚಾರ್ಜ್ ಮನ್ಪೇರೆ ಬೊಡ್ತುನ ಚಾರ್ಜ್ ಮಂತ ತೋಜ್ಪಾಯ ಮೂಲು
ಇಂತ ಚಾರ್ಜ್ ಆವೊಂದುಂಡು ಅವಲ ಫಾಸ್ಟ್ ಚಾರ್ಜಿಂಗ್ ಆತೆ ವಿಷಯ ಏರೆಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅಂತಿದೆ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ఒక ಸೈಡೆಡ್ ತೋಜಿನ ಬೆಲ್ ಐಕನ್ ಒತ್ತುಲೇದೆ ಪಂಡ ಹೊಸ ವೀಡಿಯೋಲು ತುಳುಟು ಬರೊಂದುಪ್ಪುಂಡು ಅವು ರಿವ್ಯೂ ಅಂಚಿನ ರಿವ್ಯೂ ಬೇತೆ ಬೇತೆ ಐಟಮ್ಲ ರಿವ್ಯೂ ಮಂತೊಂದುಪ್ಪೆ ಐಕಾದು ಇಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲಿ